ಕರಾವಳಿಯ ಹೆಚ್ಚಿನ ದೈವಸ್ಥಾನಗಳಲ್ಲಿ ತೂಟೆದಾರ ಎಂಬುದು ಸಾಮಾನ್ಯವಾಗಿದೆ. ಅಂದರೆ ಎರಡು ಗುಂಪುಗಳ ಮಧ್ಯೆ ಉರಿಯುತ್ತಿರುವ ಬೆಂಕಿಯನ್ನು ಒಬ್ಬರ ಮೇಲೊಬ್ಬರಂತೆ ಎಸೆಯುವ ಸಂಪ್ರದಾಯ. ಜಾರಂದಾಯ ದೈವದ ನೇಮೋತ್ಸವ ಸಂದರ್ಭ ಈ ಸಂಪ್ರದಾಯವಿದ್ದು, ಜಾರಂದಾಯನ ಬಂಡಿಯನ್ನು ಎಳೆದ ನಂತರ ಈ ತೂಟೆದಾರದ ಕ್ರಮ ನಡೆಯುತ್ತದೆ. ಪುರಾಣ ಪ್ರಸಿದ್ಧ ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದಲ್ಲಿ ಅತ್ತೂರು ಕೊಡೆತ್ತೂರು ಗ್ರಾಮಗಳ ನಡುವೆ ನಡೆಯುವ ಈ ತೂಟೆದಾರ ರಾಷ್ಟ್ರಮಟ್ಟದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದರೆ, ಕಟೀಲು ದೇವಳದ ಸಮೀಪದಲ್ಲಿ ಇರುವ ದೈವಸ್ಥಾನದಲ್ಲಿ ಮಾತ್ರ ಇದಕ್ಕೆ ಭಿನ್ನವಾದ ತೂಟೆದಾರ ಸಂಪ್ರದಾಯ ನಡೆಯುತ್ತದೆ. ಇದು ಇದೀಗ ಎಲ್ಲರ ಗಮನ ಸೆಳೆದಿದೆ. ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಸಮೀಪದಲ್ಲಿನ ಅಜಾರು ಎಂಬ ಗ್ರಾಮದಲ್ಲಿ ಶ್ರೀ ಧೂಮಾವತಿ ದೈವಸ್ಥಾನವಿದ್ದು, ಪ್ರತಿ ವರ್ಷ ಈ ದೈವದ ನೇಮೋತ್ಸವ ವಿಜೃಂಭಣೆಯಿಂದ ನಡೆಯುತ್ತದೆ. ಇಲ್ಲಿನ ವಿಶೇಷತೆ ಎಂದರೆ, ಎಲ್ಲ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಎರಡು ಗುಂಪುಗಳ ಮಧ್ಯೆ ತೂಟೆದಾರ ನಡೆದರೆ, ಇಲ್ಲಿ ದೈವವೇ ಭಕ್ತರ ಮೇಲೆ ಬೆಂಕಿ ಎಸೆಯುವ ಮೂಲಕ ತೂಟೆದಾರ ನಡೆಯುತ್ತದೆ. ನೇಮೋತ್ಸವದ ಕಟ್ಟಳೆಗಳು ನಡೆಯುತ್ತಿರುವಂತೆಯೇ ದೈವದ ಬಂಡಿಯನ್ನು ಎಳೆಯುವ ಸಂಪ್ರದಾಯವಿದ್ದು, ಶ್ರೀ ಧೂಮಾವತಿ ಮತ್ತು ಬಂಟ ದೈವಗಳು ಬಂಡಿಯೊಂದಿಗೆ ದೈವಸ್ಥಾನದ ಹೊರಗೆ ಬಂದು ದೈವದ ಬಂಡಿ ಎಳೆದು ನಂತರ ತೂಟೆದಾರ ಪ್ರಾರಂಭವಾಗುತ್ತದೆ. ಬಂಟ ದೈವವು ಉರಿಯುತ್ತಿರುವ ತೂಟೆಯನ್ನು ಭಕ್ತರ ಮೇಲೆ ಎಸೆಯುತ್ತದೆ. ಭಕ್ತರು ಅತ್ತಿಂದಿತ್ತ ಓಡುವಾಗ ಭಕ್ತರನ್ನು ಅಟ್ಟಾಡಿಸಿಕೊಂಡು ಬಂಟ ದೈವ ಭಕ್ತರಿಗೆ ಬೆಂಕಿಯನ್ನು ಎಸೆಯುತ್ತದೆ. ಈ ಬೆಂಕಿ ತಗುಲಿ ಸುಟ್ಟ ಗಾಯವಾದರೆ ದೈವದ ಪ್ರಸಾದವೇ ಇದಕ್ಕೆ ಔಷಧಿಯಾಗಿದೆ. ಇದು ಈ ದೈವಸ್ಥಾನದ ಸಂಪ್ರದಾಯವಾಗಿದ್ದು, ಊರಿಗೆ ಬರುವ ಯಾವುದೇ ತೊಂದರೆಗಳು ಇದರಿಂದ ನಿವಾರಣೆಯಾಗುತ್ತದೆ ಎಂಬ ನಂಬಿಕೆ ಹಿರಿಯರ ಕಾಲದಿಂದಲೂ ಬಂದಿದ್ದು, ಆದ್ದರಿಂದ ಈ ಸಂಪ್ರದಾಯ ಈಗಲೂ ನಡೆದುಕೊಂಡು ಬರುತ್ತಿದೆ. ಕಟೀಲು ಉಳ್ಳಾಲ್ ದಿನ ಮನ್ನಡು ಅಜಾರು ಜಿಮಾದಿ ವಂಟನ ಸಾನ್ನಿಧ್ಯೋಡು ವರ್ಷಂ ಪ್ರತಿ ವರ್ಷ 16 ತಿಂಗಳು ಅಮಾಸೆ ಬರ್ಪಿನ ಕಟ್ಟಡು ಎಳ್ಳ ನಮಾಸವೆ ಪವಿತ್ರವಾಯಿನಂಚಿನ ದಿನಮಾನ. ಈ ಎಳ್ಳ ಅಮಾಸದ ಮನದಾನಿದ ದಿನೊಟ್ಟು ಅಜಾರ ಶ್ರೀ ಧೂಮಾವತಿ ದೇವಸ್ಥಾನದ ಧ್ವಜಾರೋಹಣ ಕಾರ್ಯಕ್ರಮ ನಡಪುಂಡು. ಐತ ಮನದಾನಿ ಮಧ್ಯಾಹ್ನಡು ಅನ್ನ ಸಂತರ್ಪಣೆ ಅಂಚನೆ ಬಯ್ಯದ ಪೊರ್ತುಡು ಮೂಲಮೈ ಸಂದಾಯಗ ಪ್ರಥಮ ಸೇವೆ ಅದು ಅಧಿಕಾರಡು ಮೆರವು ದಿನ ಜಿಮಾದಿ ಬಂಟಗ ಗಗ್ಗರ ಸೇವೆ ಆಪುಂಡು. ಈ ಜಿಮಾದಿ ಬಂಟನ ನೇಮಡು ವಿಶೇಷತೆದಾದ ಬನ್ನಗ ಗಗ್ಗಾರ ನೆಚ್ಚಿಡಾದು ಪತಿಮಾನೆಚ್ಚಿನ ಬುರ್ದು ಕಟಿನೇಮಗು ರುಂಡದ ಮಿತ್ತು ರುಂಡ ಇರೊಂದು ಬಂಡಿಡು ಬಲಿನೇಮಗು ಜಪ್ಪುನಂಚಿನ ಪೊರ್ತುಡು ಬಂಟಗಳ ಗ್ರಾಮಸ್ಥರಿಗಳ ಒಂಜಿ ತೂಟದ ಬಾರದ ಒಂಜಿ ಕಟ್ಟಿ ಈ ಮಣ್ಣು ನಡಪುಂಡು. ಈ ತೂಟದ ಬಾರ ಬಣ್ಣಗ ಈ ಗ್ರಾಮಗು ಬರ್ಪುನಂಚಿನ ಮಾರಿ ಮಗ್ಗಿನ ಮಾತ ಮಾರಿ ತೂಟೆಡು ಈ ಗ್ರಾಮಡ್ದು ಪಿದಾಯಪಾಡಿನಂಚಿನ ಕಟ್ಲೆನೆ ಈ ಮಣ್ಣಡು ಜಿಮಾದಿ ಬಂಟನ ನೇಮೋತ್ಸವಡು ಈ ತೂಟೆದರದ ವಿಶೇಷತೆ. ಐದು ಬೊಕ್ಕ ತೂಟೆದರ ಐನೆಡ್ದ ಬೊಕ್ಕ ಅಂಗನದ ಉಲೈ ದೈವಲು ಬೊಗ್ಗೊಂದು ಐದು ಬೊಕ್ಕ ಬರಿಕಾರದ ಕರದ ಕಟ್ಟಾಪುಂಡು. ಐದು ಬೊಕ್ಕ ರುಂಡದ ಮಿತ್ತು ರುಂಡ ಏರಿನ ರುಂಡನು ಜಾಪವೊಂದು ಐದು ಬೊಕ್ಕ ಗ್ರಾಮಸ್ಥರಿಗೆ ಆ ಅಭಯದ ವಾಕ್ಯನು ಕೊರಪು ಗಂಧ ಪ್ರಸಾದನು ಕೊರಪು ಅದು ಒಂಜಿ ವಿಶೇಷದ ಬಣ್ಣಗ ಗ್ರಾಮಸ್ಥರ ಮಾತೆರ್ಲ ಒಂಜಿ ಜೀವಾದಿನ ಕೊರಪುನಂಚಿನ ಕಟ್ಲೆ ಉಂಡು. ದೈವ ಜಿಮಾದಿನ ಬಂಟೆಯಾದ ಮೇರೆ ಒಮ್ಮೆ ದಿನ ಜಿಮಾದಿ ಬಂಟಾಗ ಒಂಜಿ ಜೀವಾದಿನ ಕೊರ್ದು ಈ ಊರುಡು ಓಯೇ ಒಂಜಿ ತರತ ದುರಿತ ದೋಷಲು ಬರಂದಿ ಲೆಕ್ಕ ಈ ಗ್ರಾಮನು ಪೂತ್ತ ಬಿತ್ತಲ್ದ ಲೆಕ್ಕ ಮನಪಾದ ಕೊರಲ ಬಂದು ಜಿಮಾದಿ ಬಂಟದ ಗ್ರಾಮಸ್ಥರ ತರತಗ್ಗಾದ ಮಲ್ಪನಂಜಿನ ಕಟ್ಲೆ ಇದಮುಟ್ಟ ಈ ಅಜಾರದ ಮಣ್ಣಡು ಜಿಮಾದಿನ ನಟ್ಟು ನಡತೊಂದುಂಟು. ಅದಾಯ್ತು ಒಂದು ವಿಶೇಷತೆ ಬಣ್ಣಗ ನಮ್ಮ ಕಟೀಲು ಅತ್ತೂರು ಕೊಡೆತ್ತೂರು ತೂಟದಾರ ಆಪಿನ ಕ್ರಮ ಉಂಟು. ಆಂಡಲ ನಮ್ಮ ಮೂಲು ಅಜಾರದ ಐತ ಒಂಜಿ ನೆರಗರ ಐತಿನ ಆಡ್ತಾರ ಬಂಟೆಲ ಊರ್ದ 10 ಸಮಸ್ಯೆರು ಪೂರ ಸೇರಿದು ಒಂಜಿ ತೂಟೆಗೆ ಪುಣ ಬಾಮಲ್ಲ ಒಂದು ವಿಶೇಷತೆ ಒಂದು ಮೂಲ ಒಂಜಿ ಮಾಲ್ಲ ಓಲ್ಲ ಇಂಚೆ ಕಟ್ಟಿಜ್ಜಿ ಎಂಗ್ಲೆ ಕೊಡಿಜ್ಜಿ ಆಂಡ ಮುಲ್ತೊಂದು ವಿಶೇಷತಾವು ಬಕ್ಕೊಂಜಿ ದಾದ ಬಣ್ಣಗ ಮೂಲು ದಾದ ಪಂಡಿ ಪಾತೆರ ಪಲಿಪಾದ ಕೊಡ್ತಿನ ಅಂಚಿನ ಜಿಮಾದಿ ಬಂಟೆ ಉಂಡು ಗ್ಯಾನ್ ಬಂಡ್ಬೇಕು ಕಟೀಲ ಮನ್ನಡು ಒಂದೊಂಜಿ ಮಾಮಲ್ಲ ಸಾಕ್ಷಿ ಐದು ದಾಲ ಒಂಜಿ ಪಣಿಯರನೆಜ್ಜಿ ಪಣ್ಯ ಮರ್ದನ್ ಮಲ್ತು ಕೊಡ್ತಿನ ಅಂಚಿನ ಜುಮಾದಿ ಎಂಗಲ್ನ ಅಂಚದ ಜುಮಾದಿಗೆ ತರೆ ಬಗ್ಗ ಎಂಕ್ಲೊಂಜಿ ಪ್ರಾರ್ಥನೆ ಮಲ್ತಾನೆ ಊರ್ದಾಗ ಪೂರ ಐಟು ಕುಡಂಜಿ ಕಟ್ಟದಾದ ಬಣ್ಣಗ ನಮ್ಮ ಒಂಜಿ ಜೀಟಿಗೇಡು ತೂಟೆ ಪತ್ತಾದ ಕೊರ್ಪಿನಂಚಿನ ಕ್ರಮ ಒಂಜಿನ ಎತ್ತದು ಗ್ರಾಮಸ್ಥರಿಗೆ ಅನುವು ಮಲ್ತದ್ದು ಜಾಗದಾಗಲ ಪಂಡದು ಕೊಂಡಾರು ಊರ್ದಾಗಲೇ ಸಮಸ್ಯೆ ಕೊರ್ಪಿನ ಕ್ರಮ ಉಂಟು. ಅವು ಒಂಜಿ ಪೊರ್ಲ ಬೊಕ್ಕ ತೂಟೆ ದಂಡು ಬಂಟೆ ದಕಂಡಲ್ಲ ಇದಮುಟ್ಟ ದಾಲ ಅಂಚಿನ ದಾಲ ಆತಜಿ